ವೀಕ್ಷಕರೇ, ತುಳುನಾಡ್ದ ಫಸ್ಟ್ ಎವರ್ ರಿಯಾಲಿಟಿ ಶೋ ಡಾರಿಡೆ ಬಲೆ ತೆಲಿಪಾಲೆದ ಊಂಜಿದ 10 ಟೀಮ್ದ ಪರ್ಫಾರ್ಮೆನ್ಸ್ ನಡೆದುಂಡು. ಅಂಚನೆ ನಮ್ಮ ದೂರದ ಊರು ಪಂಡ ಕೇರಳದ ಕಾಸರಗೋಡದ ಉಪ್ಪಳದ ಮಂಗಲ್ಪಾಡಿದ ಭಾರಿ ಮೋಕೆದ ಒಂಜಿ ಟೀಮ್ ಬರೊಂದುಂಡು. ಅದು ಮಾತ್ರ ಆತು, ಆ ಟೀಮ್ಗೆ ಸಪೋರ್ಟ್ ಮಲ್ಪೆರ ಬೋಡಾದು ಊರುಡ್ದು, I mean to say ಮಂಗಲ್ಪಾಡಿಡ್ದು ಮಸ್ತ್ ಜನ ಬೈದರು. ಅಕ್ಲಂತೂ ಕಾದೊಂದುಲ್ಲೆರು, ನಮಲ ಕಾತೊಂದುಲ್ಲ, ನಿಖಲ ಕಾತೊಂದು ಪ್ಲೇ ಬರೊಂದುಲ್ಲೆರು. ಕುಡ್ಲ ಕುಸಾಲ್. ಯಾನ್ ಇಂಚಾರ ಒಂಜಿ ಕಾರಣ ಉಂಡು. ದಾನೆ? ಏನನ್ನು ಪುಟ್ಟುದಿನಿ ಎನ್ಮ ತಿಂಗೊಳ್ಡು. ಎಂಚ? ಏನನ್ನು ಪೆದ್ದುದಿನಿ ಅಮ್ಮ ಎನ್ಮ ತಿಂಗೊಳ್ಡು ಉಂದು. ರಾಮ ರಾಮ ದೇವರೇ, ಎನ್ಮ ತಿಂಗಳು ಪೆದ್ದಿನೆಟಾಣ್ ಬೇ, ಒಂಬ ತಿಂಗಳು ಕಾಪು ಎರಡ ಕರೆಂಚಿದು ಓದ್ತುವ. ಯಾನು ಪುಷ್ಪರಾಜ್ ಬೊಳ್ಳಾರಂದು, ಯಾನು ನಾಟಕದ ಒಂಜಿ ಕಲಾವಿದೆ. ಅಮ್ಮ ಕಲಾವಿದರು ಕುಡ್ಲ ನಾಟಕಡ್ ಯಾನೊಂಜಿ ಜಾಸ್ತಿ ಕಲಾವಿದೆ ಅದುಲ್ಲೆ. ಕಾಸರಗೋಡ್ದ ಸಿಟಿ ಚಾನಲ್ಡ್ ಯಾನೊಂಜಿ ಆ್ಯಂಕರ್ ಆದುಲ್ಲೆ. ಕೆಲವು ಕುಸಾಲು ಪನ್ಪುನ ಒಂಜಿ ಧಾರಾವಾಹಿಡ್ಲೆ ಯಾನ್ ಮಲ್ದೆ. ಅವೇ ತೊಟ್ಟುಗು ಯಾನ್ ಎನ್ನ ಬೇಲೆ ಐನಂಚಿನ ಅಲ್ಯೂಮಿನಿಯಂ ಫ್ಯಾಬ್ರಿಕೇಷನ್ ವರ್ಕ್ಸ್ ಎನ್ನ ನಯ ಬಜಾರ್ಡು ಎನ್ನ ಶಾಪ್ ಉಂಡು. ಬೊಕ್ಕ ಒರಿಯಾಡ್ದೊರಿ ಅಸಲ್ ಪನ್ಪುನ ಒಂಜಿ ಫಿಲ್ಮುಡು ಎಲ್ಲಿ ಒಂಜಿ ರೋಲ್ ಮಲ್ದೆ. ಯಾನಕ್ಲನ ರಾಜೇಶ್ ಬಂದೇವ್, ಯಾನ್ ವರ್ಕ್ಡ್ ಆರ್ಟಿಸ್ಟ್ ಮಲ್ತೊನ್ಲೆ, ಸ್ವಂತ ಡೆಕೋರ್ದ ಬೇಲೆಲ್ಲ ಉಂಡು. ಅಂಚನೆ ಯಾನ್ ಅಮ್ಮ ಕಲಾವಿದೆ, ಮಸ್ತ್ ನಾಟಕದ ಮತ್ತು ಆ್ಯಕ್ಟಿಂಗ್ ಮಲ್ತದೆ. ಕೆಲವು ಬೇತೆ ಬೇತೆ ಸಂಘ ಸಂಸ್ಥೆಲ್ಲ ಪೋದು ನಾಟಕದ ಆ್ಯಕ್ಟಿಂಗ್ ಮಲ್ತೊಂದಿತ್ತೆ. ಅಂಚನೆ ಎಂಕ್ಲನ ಕುಸಲ್ ಪನ್ಪಿನ ಒಂಜಿ ಕಾಮಿಡಿದ ಟೀಮ್ಲು ಉಂಡು. ಎಂಕ್ಲನ ಕುಸಲ್ ಪನ್ಪಿನ ಒಂಜಿ ಕಾಮಿಡಿ ಸೀರಿಯಲ್ ಯು ಎಸ್ ವಿ ಬೊಕ್ಕ ನಮ್ಮ ಟಿ ವಿ ಬರೋ ಇತ್ತು ದುಂಬು. ಬೊಕ್ಕ ಅಂಚನೆ ಚಲ್ಲಪಿಲಿ ಪನ್ಪಿನ ಒಂಜಿ ಕನ್ನಡ ಫಿಲ್ಮುಡ್ಲ ವಿಲನ್ ರೋಲ್ ಮಲ್ತದೆ, ಅಸಲ್ಡ್ ಒಂಜಿ ಎಲ್ಲಿಯ ರೋಲ್ ಮಲ್ತದೆ. ಎನ್ನ ಪುದರ್ ಅಶೋಕ್ ಪಂದ್, ಎನ್ನ ಊರು ಬೇಕೂರು, ಮಂಗಲ್ಪಾಡಿ ಬೈದ. ಯಾನ್ ಕ್ಯಾಮರಾಮ್ಯಾನ್ ಆದ್ ವರ್ಕ್ ಮಲ್ತೊಂದುಲ್ಲೆ. ಶೃಂಗಾರ್ ಸ್ಟುಡಿಯೋ ಪನ್ಪುನ ಸ್ಟುಡಿಯೋಡ್ ಯಾನ್ ಕ್ಯಾಮರಾಮ್ಯಾನ್ ಆದಿತ್ತೆ. ಇತ್ತೆ ಕೆಲವು ಆಲ್ಬಮ್ ನೆತ್ತ ಶೂಟ್ ಮಲ್ತೊಂದುಲ್ಲೆ. ಮೋಕೆ ಒಂಚೂರು ಜೋಕೆ ಪನ್ಪುನ ಆಲ್ಬಮ್ಲ ಯಾನೇ ಶೂಟ್ ಮಲ್ತೀನಿ. ಎಂಕಲ್ನ ಕಾಮಿಡಿ ತಂಡ ಅವ್ಯತ್ತೋ ವರ್ಷದಿಂಚಿ ಕೆಲವು ವೇದಿಕೆಡ್ ಎಂಕ್ಲೆ ಪರ್ಫಾರ್ಮೆನ್ಸ್ ಕೊರೊಂದುಲ್ಲ. ಎಂಕಲ್ನ ಊರದ ಎಂಕಲ್ನ ಇಲ್ಲದ ಕೈತಲ್ದ ಏನಂಚಿನ ಸೇವಾ ಭಾರತಿ ಕಲಾವೃಂದ ಪನ್ಪುನ ಕಲಾವೃಂದ ಉಂಡು. ಐಟೆ ಯಾನ್ ಸುಮಾರು ಡ್ರಾಮಾಡ್ ಯಾನ್ ಆ್ಯಕ್ಟ್ ಮಲ್ತೆ. ಎಂಕ್ಲು ಸ್ಕಿಟ್ ಮಲ್ತೊಂದುಲ್ಲ, ಆಂಡ ಮಲ್ಪೆರೆ ಸರಿಯಾದ ವೇದಿಕೆ ಎಂಕ್ಲ ತಿಕ್ಕದಿಜಿ. ಎಂಕ್ಲೆಗ್ಲ ಆಸೆ ಇತ್ತಂದು ಓವಂಡ ಮಲ್ಲ ಕನ್ನಡ ಚಾನಲ್ ಪೋಡು ಎಂಕ್ಲ ಸ್ಕಿಟ್ ಮಲ್ಪೊಡೊಂದು. ತಮಿಳ್ಡ್, ಹಿಂದಿಡ್, ಮಲಯಾಳಡ್ ಮಾತ ಮಸ್ತ್ ಸ್ಟೇಜ್ ಪ್ರೋಗ್ರಾಮ್ ಬರೊಂದುಂಡು. ಆಂಡ ಕನ್ನಡ ಇತ್ತಿಜಿ. ಒಂಜಿನ ಎಂಕ್ಲ ಪೇಪರ್ ತೂನಗ ವಿಜಯನಾಥ್ ವಿಠಲ್ ಶೆಟ್ಟಿನ ಕೇರ್ ಫುಡ್ ಅಲ್ಲ 1 ಲಕ್ಷ ರೂಪಾಯಿದ ತುಳುಟು ಮಲ್ತೊಂದುಲ್ಲ ಪನ್ನಗ ಎಂಕ್ಲ ಆಶ್ಚರ್ಯ ಆಂಡ್. ದಾಯೆ ಕನ್ನಡಲ ನಿಮಿತ್ತ ಬೈಜ್ಜಿ. ಎಂಕ್ಲೆಗ್ ಆಸೆ ಇತ್ತು ಒಂಜಿ ಬರಡು, ಎಂಕ್ಲು ಪೋಡು, ಎಂಕ್ಲು ಮಲ್ಪೊಡು, ನಾನ ತಿಕ್ಕದಿಜಿ. ಈ ತುಳುಟು ತಿಕ್ಕಂಡು ಅಂಚೆ ಎಂಕ್ಲು ಪೋಯ ಪೋತುನಾಗ ಭಾರಿ ಖುಷಿ ಆಂಡ್. ಎಡ್ಡೆ ವ್ಯವಸ್ಥೆ ಇತ್ತು, ಭಾರಿ ಶೋಕದ ಒಂಜಿ ವ್ಯವಸ್ಥೆ ಮಲ್ತೇರು. ತುಳುಕು ಈತ್ ಮಲ್ಲ ಒಂಜಿ ಕಾರ್ಯಕ್ರಮ ಆವು ಬಂದು ಎಂಕ್ಲು ಎನ್ದಿಜ್ಜಾಂಡ್. ಎಂಕ್ಲು ದೂರದ ಕಾಸರಗೋಡು ಡಿಸ್ಟಿಕ್ ಇಡ್ದು ಬೈದ. ಅಪಗ ತುಳುಕು ತೂನಗ ಮೂಲು ಮಸ್ತ್ ಜನ ಉಲ್ಲೇರು, ಮಸ್ತ್ ಕಲಾವಿದರು. ಏತೋ ದಾಲ ಒವ್ವೇ ಒಂಜಿ ಅವಕಾಶ ತಿಕ್ಕಂದೆ ಮೂಲೆಡಿತ್ತಿನ ಕಲಾವಿದೆರ್ ಒಂಜಿ ವೇದಿಕೆ ಒದಗಿಸಿದು ಕೊರ್ತೀರಿ ವಿಜಯ್ ವಿಠಲ್ನಾಥ್ ಶೆಟ್ಟರು. ಆಂಡ ಎಂಕ್ಲೆನದ ಸ್ಕಿಟ್ ಅಂಚೇರ್ಲ ಮೂಲೇರ್ಲ ಸ್ಕಿಟ್ ಮಲ್ಪನಕ್ಲು ಇಜ್ಜೇರು ಕಮ್ಮಿಂದು. ಪೋತುನಾಗ ಮಸ್ತ್ ಟೀಮ್ ಇತ್ತಂಡು, ಮಸ್ತ್ ಜನಕುಲು, ಮಸ್ತ್ ಕಲಾವಿದರನಕ್ಲು ಮಾತ ಅಲ್ಪನೆ ಇತ್ತೇರು. ಎಂಕುಲು ಸುರುತಾದ್ ಎಂಕುಲು ಸ್ಕೂಲ್ ಮಾಸ್ಟರ್ ಪನ್ಪುನಂಚಿನ ಒಂಜಿ ಸಬ್ಜೆಕ್ಟ್ ಇದು ಮಲ್ದ. ಐಟ್ ಕೆಲವು ಒಂಜಿ ಬತ್ತನ ಕನ್ನಡಡೆ ಬರ್ರೆ ಬಲ್ಲಿ ಇತ್ತು. ಆಂಡ ಶಾಲೆ ನೇರ್ದವರು ಅವು ಕನ್ನಡೋಡೆ ಮಲ್ಪೊಡಾದ್ ಬತ್ತನಂಚ ಅವುಲ ಒತ್ತೊಂಡಿರಕುಲು. ಅಂಚನೆ ಸೆಕೆಂಡ್ ಸ್ಟೇಜ್ ಎಂಕ್ಲೆ ಕೋರಿ ಸೆಟ್ರ್ ಬಂದು ಕೆ ಬಿ ಕೆ ಒಂಜಿ ಸ್ಕ್ರಿಪ್ಟನ್ ಪತ್ತೊಂದು ಮಲ್ತ. ಐಟ್ ಯಾನ್ ಡಬಲ್ ರೋಲ್ ಮಲ್ತೆ. ಫಸ್ಟಿಗೆ ಮಗೆ ಅದು ಬತ್ತೆ, ಅವೆಡ್ದು ಬುಕ್ಕ ಲೇಡಿ ಅದು ಮಲ್ತೆ. ಮೂಜಿನದಾದ್ ಮಿಲಿಟರಿ ದಾಖಲೆ ಬಗ್ಗೆ, ಮಿಲಿಟರಿ ನಿಜವಾಗ್ಲ ಅಕ್ಲೇನ ಒಂಜಿ ತಮಾಷೆಗೆ ಬೋಡದತ್ತು, ಒಂಜಿ ಕುಸಲ್ಗ್ ಅಕ್ಲೇನ ಏರೆಲ್ಲ ಎಂಕ್ಲು ಬೇಜಾರಾಪಿಲೇಕ ದಾಲ ದೀತಿಜ. ಎಟ್ಟೆ ಕಾರ್ಯಕ್ರಮ ಒಂದು ಒಂಜಿ ಮಿಲಿಟರಿ ದಾಖಲೆನ ಬಗ್ಗೆ ಒಂಜಿ ದೀತ. ಮೂಜಿ ಪರ್ಫಾರ್ಮೆನ್ಸ್ ಇದ್ದ ಜಡ್ಜಸ್ ನಕ್ಲು ಎಡ್ಡೆ ಕಮೆಂಟ್ಸ್ ಕೊಡ್ತೀರಿ. ಅಂಚನೆ ಇನಿಕಾನಗ ಎಂಕ್ಲು ಸೆಮಿಫೈನಲ್ಗೆ ಎಂಟ್ರ್ ಆತ. ಇನ್ನು ಸೆಮಿಫೈನಲ್ ಎಡ್ಡೆ ಕಾರ್ಯಕ್ರಮನ ಕೊರ್ದು ಏನು ಯಶಸ್ವಿ ಆದ ಎಂಕ್ಲು ಫೈನಲ್ಗೆ ಎತ್ತೋಡು ಬಂತ ಎಂಕಲ್ನ ಆಸೆ. ಐಕೆ ನಿಕ್ಲ್ನ ಆಶೀರ್ವಾದ ಯಾಪಲ ಬೋಡು. ನಾನು ಕುಡ್ಲ ಕುಸಲ್ ತಂಡದ ಮಲ್ಲ ಅಭಿಮಾನಿ. ಅಂಚನೆ ಅಕಲ್ನೊಟ್ಟಿಗೆ ಜಾಸ್ತಿ ಪ್ರೋತ್ಸಾಹ ಕೊರೊಂದುಪ್ಪೆ. ಅಕಲ್ನ ಮೂಜಿ ಸ್ಕಿಟ್ಟಿಲ್ಲ ಯಾನು ಟಿ ವಿಡ್ಲ ತೂತೆ. ಅಂಚನೆ ಅಲ್ಪ ಭೂತನಾಥೇಶ್ವರ ಕ್ಷೇತ್ರ ಅಲ್ಪ ಬೋದಿಲ್ಲ ಲೈವ್ ತೂತೆ. ಅಲ್ಪದ ಅರೇಂಜ್ಮೆಂಟ್ ಆವಡು, ಅಲ್ಪದ ಆ ಕಾರ್ಯಕ್ರಮದ ಪೊರ್ಲು ಭಾರಿ ಖುಷಿ ಅಣ್ಣ. ಹಿಂಗೆ ನಮ್ಮ ಟಿ ತಗಲು ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಅಲ್ತಾರೆ. ಅಂಚನೆ ಆಯ್ತ ಪ್ರಾಯೋಜಕರಲ್ಲ. Tulu skit ಕಾವಡು ತುಳು ಕಲೆಕ್ ಒಂಜಿ ಎಡ್ಡೆ ಪ್ರೋತ್ಸಾಹ ತಿಕ್ಕೊಂದುಂಡು ಎನ್ನ ಅನಿಸಿಕೆ. ಅಂಚನೆ ಈ ಕಾರ್ಯಕ್ರಮಡು ನಮ್ಮ ಕುಡ್ಲ ಕುಸಲ್ ತಂಡ ಇತ್ತೆ ಸೆಮಿಫೈನಲ್ ರೀಚ್ ಆತುಂಡು. ಎಂಕಲ್ ಮಸ್ತ್ ಆಶೆಡುಲ್ಲ ವಿನ್ ಔಟ್ ಬಂದು ಎಂಕಲ್ನೆಲ್ಲ ಫುಲ್ ಸಪೋರ್ಟ್ ಎಲ್ಲ ಉಂಡು. ಅಂಚನೆ ನಿಖಿಲ್ನೆಲ್ಲ support board. Hello ಸರಿ ಪಾತೆರ್ ನಾನು ಓರು ಗುಡ್ಡೆಡು ಪಾತಿರೋ ರೇಂಜ್ ದಿಕ್ಕುಜ. ಹಲೋ ಕಟ್ಟ ಸರಿಟು ಅಂತಾರ ಆಪುಜನ್ನ ಓಲೋಲು ಗುಡ್ಡೆಡು ಲೆಪ್ಪುನಿ ರೇಂಜ್ ಜಿಂದ ಕಟ್ಟಾಪುನಿ. ಓ ಕೂಡ ಬತ್ತಂಡತ್ತ. ಹಲೋ ಹಲೋ ಹಾ ಹಲೋ ಹಲೋ ಬನ್ಲೆ. ಹಲೋ ನಮಸ್ಕಾರ ಅಣ್ಣ. ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ಒಂದು ವಕೀಲರತ್ತ? ಎಂಚ ವಕೀಲರತ್ತಂದು? ಅಲ್ಲ ಧರ್ಮಗ್ ಮೂಲು ಬೇಲಜ ನರಕವರ್ಣಗ ವಕೀಲರಿಗೆ ರಾಂಗ್ ನಂಬರ್ ತುಗ ತುಗ ಪಾತೆರ್ಗ. ಹಲೋ ಹಲೋ ವಕೀಲರತ್ತಂದು? ಅನ್ನಂದು ವಕೀಲರು. ನಮಸ್ಕಾರ ವಕೀಲರೇ. ಹಾ ನಮಸ್ಕಾರ ನಮಸ್ಕಾರ. ಯಾನ್ ಜತ್ತಪ್ಪಿ ಅಂದು. ಐತಪ್ಪಿ ಐತಪ್ಪಿ ಎತ್ತಿ ಜತ್ತಪ್ಪಿ ಜತ್ತಪ್ಪಿ. ಹಾ ಹಾ ಪಲ್ಲೆ ಪಲ್ಲೆ ವಿಷಯದಾದ ವಕೀಲರೇ. ಹಾ ಒಂದು ಯಾನೊಂಚೂರು ಸಮಸ್ಯೆಗೆ ಬರುತ್ತೆ ವಕೀಲರೇ. ಓ ರಾಮ ಸಮಸ್ಯೆಗೆ ಬಿಡ್ತಾರಾ? ಅಂದ್ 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 ಹಾ ದಾದ ಸಮಸ್ಯೆ ಅದ ವಕೀಲರೇ ಪಂಡ ಎನ್ನ ಅಮ್ಮೇರಿಗೆ ರಡ್ಡು ಮದ್ಮೆ ಆತನು ವಕೀಲರೇ. ಎಂಚ ಎನ್ನ ಅಮ್ಮೇರಿಗೆ ರಡ್ಡು ಮದ್ಮೆ ಆತನು. ಅಂದ ಹಾ ಏತ್ ಜೋಕುಲು? ಅತ್ತೆ ರಡ್ಡು ಮದ್ಮೆ ಆತನಿ. ರಡ್ಡು ಮದ್ಮೆ ಆತಂಡ? ಅಂದ್ ಅಂದ್. ಇರ್ನ ಅಮ್ಮೆ ಕೃಷ್ಣೇನಾ? ಕೃಷ್ಣತ್ ಬಾಲಕೃಷ್ಣಿ. ಓ ಬಾಲಕೃಷ್ಣೆ. ಹಾ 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 ಅವಲ ತಾಗನು. ಹಾ ಕಡಟಂಜಿ ಬಾಲುಂಡತ್ತ ಯಾವ ಇತ್ತೆ ಸಮಸ್ಯೆ ದಾದ ಬಂದ್ಲೆ ಅಣ್ಣ? ಸಮಸ್ಯೆ ವಂಡ ಹಾ ಯಾನ್ ಸುರುತ ಬಿಡಿದಿ ನಮಗೆ ವಕೀಲರೇ. ಇರು ಸುರುತ ಬಡೇದಿನ. ಅಂದ ಸುರುತ ಬಿಡಿದಿ ನಮಗೆ. ಹಾ ಎನ್ನಮ್ಮ ತೀರ್ಪೋಯಿರು. ತೀರ್ಬೋತೇರಾ? ಎನ್ನಪ್ಪೆ ತೀರ್ಬೋತೀರು. ಚ ಚ ಚ ಚ ಬಾರಿ ಬೇಜಾರು. ಹಾ ಬೊಕ ರಡ್ನೆ ಮದ್ಮೆ ಆತೇರತಿ. ಕೂಡ ಹಾ ಹಾ ಅವೇ ಕೂಡ ಮದ್ಮೆ ಐಟ್ ರಡ್ಡು ಜೋಕುಲು ಐಟ್ಲ ರಡ್ಡುಲ್ಲೇರಾ? ಐಟ್ ರಡ್ಡುಲ್ಲೇರು. ಹಾ ಹಾ ಇತ್ತೆ ಸಮಸ್ಯೆ ದಾನೆ ದೊಂಡ. ಸಮಸ್ಯೆ ದಾದ? ಎನ್ನ ಅಮ್ಮೇರ್ನ ಜಾಗೆ ಒಂಚೂರು ಪಾಲ ಒಂದುಂಡಿ. ಅಮ್ಮೇರ್ನ ಜಾಗೆ ಪಾಲ ಒಂದುಂಡು. ಹಾ ಅಂಚ ಈ ಪಾಲ ಅನ್ನಾಗ ಯಾನ್ ಸುರುತ ಬಿಡಿದಿ ನಮಗೆ ಎತ್ತ ಅಂದಂದು ಅಂಚ ಪಾಲ್ದೊಂಚೂರು ಎಂಕ್ ಜಾಸ್ತಿ ತಿಕ್ಕು ಅಂದ್. ಎಂಚಮ್ಮ? ಅತ್ತ ಸುರುತ ಬಿಡಿದಿನ ಮಗ ಏನ್ ಹಿಡ್ದವರ ಹಾ ಪಾಲು ಒಂಚೂರು ಜಾಸ್ತಿ ತಿಕ್ಕು ಅಂದ್ ಇರ್ನ ವಕಾಲತ್ತಿಡ್ದು. ಓ ಇಂದು ನಿನ್ನಪ್ಪೆ? ಎನ್ನಪ್ಪೆ ತೀರ್ಬೋತುನು. ಅಕ್ಲನಪ್ಪೆ? ಅಕಲ್ನಪ್ಪೆ ಇರ್ಲಿರು. ಈ ಒಂಜಿ ಬೇಲೆ ಅಲ್ಪಂಬೆ. ಹಾ ಅಕ್ಲನಪ್ಪೆನ ಕಿರ್ರು. ಹಲೋ ಹಾ ಹಲೋ ಹಾ ಹಲೋ ಇಂದು ಕಿರ್ಂಡ ಪಾಲು ಜಾಸ್ತಿ ತಿಕ್ಕೋತಿ ವಕೀಲರೇ. ಎಂಚ? ಅದು ಕಿರ್ಂಡ ಪಾಲು ಜಾಸ್ತಿ ತಿಕ್ಕೋತ ಅಂದ. ತಕ್ಕ ಕಾಲುವ ತಿರುಂಬೆ ದಿಲ ಒಂಜಿ ಕುಸಲ್ಗ ಬಣ್ಣ ಮೇರೆ ಕೆರ್ರೆ ರೆಡಿ ಅದುಲ್ಲಿ ವಾ ವಾ ಜನಕುಲು ಉಲ್ಲಿರು ಆ ಕೆರ್ನ. Hello hello ಹಾ ಹಲೋ ಹಾ ದಾನೆ ಹಲೋ ವಕೀಲರತ್ತ? ಎಂಚ? ವಕೀಲೇತ? ವಕೀಲ ತಿನ್ನಪ್ಪೆ ಸಕೀಲ ದಿಲಲ್ಪ ಮರ್ಲೆಲಕ ಮಂಡೆ ಚೊಪ್ಪು ನಾವು. ವಾ ವಾ ಜನಕುಲು ತೂಯಿರತ್ತೆ ಕಾಲಿ ಜಾಗೆ ಅಂತ ಹೆಚ್ಚ ದಿಕ್ಕುನಂಡ ಕೆರಿಯರ್ಲ ರೆಡಿ ಉಲ್ಲಿರು. ಕಂಡು ಪುಟತು ಬೇರೆ ನಿನ್ನ ಮಂಡೆ ಪಾಟ್ ಸೊಯಜ್ಜ ಮನಿಕ್ ದಾತಿ ಈ ಕೂಡ ಪಿರೆ ಪಿರೆ ಅಂಚಿನ ಕಣ್ಣು ಪುಡದ ಪಿರೆ ಪಿರೆ ಅಂಚಿನ ಬರ್ಪುನ ಬಿ ಪಿರೆ ಪಿರೆ ಉಂಡ ಯಾನ್ ಬಸ್ಸುಟ್ಟು ಕೇಂಡಣ್ಣ. ಹಾ ಎಡಬೋದ ಅವುಗ ಓಡಂಡ ಎಂಚ ಬೋಡು ಹಾ I ಕಾಕುಲು ಬಂಡಿರೋಳು ಮಿಜಾರಡಿ ಜಾತದಂತೆ ಪಿರ ಪಿರ ಬೋಲಿ ಯಾನ್ ಪಿರ ಪಿರ ಹತ್ತಿ. ಆಕಲಿ ಪಿರೆ ಪಿರೆ ಪಿರ ಪೋಯರೆ ಬಂದಿಟ್ಟಾಂಡಮ್ಮ ಓಲಣ ಮಿತ್ತು ಪೋಯರೆ ಬಂತನ ಸೀದಾ ಗೊತ್ತು ಯಪ್ಪ ಬೊಕ್ಕಡೆ ಬೊಕ್ಕಡೆ ಹಾಕುಡು ಮಾರ್ರೆ. ಏರು ಮುಳ್ಳು ಹಾಕುಡು. ಹಾ. ಅವಳ ಬೊಕ್ಕಡೆ ಬೊಕ್ಕಡೆ ಹಾಕುಡು. ಅವಳ್ದ ಆಮೆ ಬೊಕ್ಕಡೆ ಹಾಕಿಂದ ಆಮೆ ಖಾಲಿ ತೂಯಿನೆ ಕಾಕಿನಕುಡು. ತೂಯಿನಂಗ ಹಾಕಿನ? ಹಾ. ದಾ ತೂಯಿಂದದ ಯಾನ ಸೊಕನ ಬುಡಿದಿನಿ. ಆಕುನ ಕೆರ್ತೋಡು ಮಗ ನಾನು. ಓ. ಬೊಕ ಅಂಚ ತೂಪಿನ ಚಿನಮೆ? ಛೇ ಅಂಚತ್ತು. ಬೊಕ? ಯಾನ್ ತೂಯಿನೆಂಚಿನಿಕ್ ಯಾನ್ ಮಂಡ ಟುವಲ್ ಮಾರ್ನೆ ಆಯ್ತಾ? ಓ ಟವೆಲ್ ಮಾರ್ನ? ಆ ಪುಂಜ ಟವೆಲ್ ದಲ ಬೇರೆ ಮಲ್ಪುಂಡ ತೂಕ ಅಂದು. ಆ towel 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 Srikanth towel Srishanth ಓ, ಓ, ಟವೆಲ್ ಓ. ಶ್ರೀಶಾಂತ್ ಟವೆಲ್. ಎಂಚ ಟವೆಲ್ the ಬೇರೆ ಮತ್ತೆ ಚೆಂಡು ಟವೆಲ್ the ಬೇರೆ ಈಶಾಲ ಶ್ರೀಶಾಂತ್ ಟವೆಲ್ ಬೈದ್ರಂತ. ಓ Srishanth towel Srishanth towel Srishanth towel Srishanth ಏ ಟವೆಲ್. ಟವೆಲ್ ಗೆ ರೇಟ್ ಅಂತಿನ? ರೇಟ್ 15 ರೂಪಾಯಿ. ಎಂಚ? 15. ಹೆಚ್ಚಣ್ಣ ಮೇ ಹೆಚ್ಚಣ್ಣ ಎನ್ನ ಕರಿ ವರ್ಷ ಟವೆಲ್ ಎಡ್ಡೆ ಉಂಡು ಮತ್ತೆ ಕಮ್ಮಿ ಮಲ್ಪ ಎತ್ತುಂಡು ನಿಮ್ಮ ಹತ್ರ ಅತ್ತೆ ಎಂತ ಇಂದ ಯಾವ ನಿಂಕ್ ಕಮ್ಮಿ ದಿಕ್ಕೋ ಕಮ್ಮಿಡು. ಇದು ಕರಿ ವರ್ಷದನ? ಹಾ. ಐಕ 500 ವರ್ಷ ಅಣ್ಣ ಅಂದು. ನಿಜಮೆ ಎಡ್ಡೆ ಉಂಡು ಎಕ್ಸ್ಚೇಂಜ್ ಆಫರ್ ಉಂಡು ಎಕ್ಸ್ಚೇಂಜ್ ಆಫರ್ ಮಿನಿ ಕಡ. ಎಂಚ? ಎಕ್ಸ್ಚೇಂಜ್ ಆಫರ್. ಇಂದೆ 10 ರೂಪಾಯಿ 15 ರೂಪಾಯಿದ ಟವೆಲ್ 10 ರೂಪಾಯಿ ಎಕ್ಸ್ಚೇಂಜ್ ಆಫರ್ ಕೊರ್ಲಿ. ಹೌದಾ ದಕ್ಕಿನಿ ಎಕ್ಸ್ಚೇಂಜ್ ಆಫರ್ ಆತಾ? ఒక ಹೌದೇ ಐಟ್ ಮೀನು ಅತ್ತೆರ್ಲ ಒಂದು ಮಾರಿ ఒక ಹೌದೇ ನಟ್ಟದಲ್ಲ ಕಾತನು ಮಾರ ಐನು ಪಾತೊಂದು ಈ ಜನ ಇಡೀ ಬಲಿ. ಓಟಿ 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 ಕಾಸು ಕೊರ್ರಿ ಕೊರ್ಪೆ ಕಾಸು ಕೊರ್ಪೆ ಮರ ಕಾಸು ಕೊರ್ ಕಾಸು ಕಾಸು ಸಯ್ಯೋಚಿಂದ ಕೊರ್ಪೆ ಅಂದ ಪತ್ತೊಂದು ಪತ್ತು ರೂಪಾಯಿ ಐನು ಕಿಸಕ್ಕೆ ಬರ್ರೆ ಬಿಡು ಕಾಸು ಸಯ್ಯಡಣ್ಣ ಬುಗ. ಐನೆ ಓಟಿ ತಲ್ಲಿ ನೋಡಿ ಕಿಸಕ್ಕೆ ಅವು ಕಿಸೆಟ್ ದಿಯರ್ನ ಬುಗ. ಮಂಡೆ ಸರಿ ಇದಕ್ಕೆ ಇದು ಬಲಿ ದೆಪ್ಲೈನ್ ದಾನ್ ವಂಚನ ದಿಯರೆ ಇದೆಲ್ಲ ಪುದರಂಜಿನ ಎಂಚ ಶ್ರೀಶಾಂತ್ ಠವೆಲ್ ಏನಂದ್ರೆ ಮೂಜಿ ನಾಲ್ ಫೋಲ್ಡ್ ಮಾಡ್ಕೊಡು ಹಾ. ನಾಲ್ ಫೋಲ್ಡ್ ಮಾಡ್ತಂದೆ ಇಂಚ ತೋಜೋಡು ತೋಜೋಡು ಇದು ದಾದಬ್ಬೆ ಶ್ರೀಶಾಂತ್ ಟವೆಲ್ ನಿಂಚೆ ಅನ್ನ ಶ್ರೀಶಾಂತ್ ಟವೆಲ್ ಹಾಯ್ ಓ ಯಾನೇ ಎಡ ಬಾತಿರ್ನ ಮಾರಿ ಇಂಬೆ ನಮ್ ಓ ಮಾರಿ ದಮ್ಮೆ ಯಾನ್ ಎಕ್ಕಡ ತೂ ಒಂದುಲ್ಲೆ ಆ. ಈ ಎಕ್ಕರ್ದಿ ಜಂಚಿ ತೂದು ಇಂಚ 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 ಮಲ್ತೊಂದುಲ್ಲತ the ದಿಸೆದದ ದಾಲಜ್ಜಿ ಹೇ ದಾಲಜ್ಜಿ ದಾದಮ್ಮೆ ವಿಸೇಂಜಿನ ಮೇ ಈ ಬೇರೆ ಮಲ್ಪಿರದ ಬೈದು ದಾದ ಅಂಚಿದ ತೂಪುಂದದ ದಾಲಜ್ಜಿ ಆ ಕೆಂಪುದ ಚೂಡಿದಾರ ವಾಡಿನ ಪೊಣ್ಣಿಜ್ಜ ಹಾ ಉವ್ವ ಕೆಂಪುದ ಚೂಡಿದಾರ ವಾಡಿನ ಆ, ಅವು ಕೆಂಪುದ ಏನಡ ತೆಲಿಪು ಕೆಂಪುದ ಚೂಡಿದಾರ ಬಣ್ಣ ನಿನ್ನ ತೆಲಿಪುನ ಏನಡ ತೆಲಿಪು ಆ, ಅಂಚ ಹೆಚ್ಚಿನ ಅಂಶ ಅಲೆಗೆ ಏನಡ ಹಾ? ದಾದಮ್ಮೆ ಸರಿ ಬನ್ನಮೆ ಹೆಚ್ಚಿನ ಅಂಶ ಅಲೆಗೆ ಏನಡ ಹಾ ಅರಡ ಹಾ ಲವ್ ಓ ಲವ್ ಮಗ್ಗ ಆಕುಂದೆ ಮಾರೈಕ್ ಆಕುಂದೆಗೆ ಅವು ಏರು ಬೇವು ಕೆಂಪು ಚೂಡಿದಾರ ಏರು ಏರ್ ಕೆಂಪುಜ ನನ್ನ ಮೆಗ್ದತ್ತವು ಕೆಂಪುದ ಚೂಡಿದಾರದ ನನ್ನ ಮೆಗ್ದೆವು ಓ ಕೆಂಪುದತ್ತವು ಮಗ ಕೆಂಪುದತ್ತು ಮಗ ಆಮೇತ ಪಚ್ಚೆದ ಪಚ್ಚೆದ ಕೆಂಪುದ ಆಮೇತ ಪಚ್ಚದ ಪಚ್ಚೆದ అవులా దాని దాని ఇంచు ఇంచు దాని పచ్చదాన ಪಚ್ಚೆದ ಏನಡ ತೆಲಿಪುನ ಪಗ ಪಗ ಐಕ್ ಹೆಚ್ಚಿನ ಅಂಶ ಎಂಕಲಾಲೆಗ್ಲ ಎಲ್ಲಿಯ ಬನ್ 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 ನಿಕ್ಲಲೆಗ್ಲ ಲವ್ ಓ ಲವ್ ಹಾಕುಂದೇಗಿ ಪಚ್ಚದ ಏರು ಪಚ್ಚದೇರು ನನ್ನ ಬಡಿದತ್ತವು ಮಾರ್ಲಿಲ್ಲ ಪಚ್ಚೆದ ಹಾ ಮುಡಿದ್ಯಾ ಹಾ ಪಚ್ಚದತ್ತು ಬೊಗ ಪಚ್ಚದತ್ತಿ ಆಮೇತ ನೀಲಿದ ನೀಲಿ ಕಲರ್ದ ಚೂಡಿದಾರ ನೀಲಿ ಕಲರ್ದ ಚೂಡಿದಾರ ಮಾಡ್ತೀನಿ the ಓ ಪಚ್ಚದ ಪಿರೌದ ನೀಲಿದದ ಅಗ್ಗ ಪಚ್ಚದ ಪಿರೌದ ನೀಲಿದ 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 ಇತ ಇತ ದಾನ ಆತನಿತ ಬಂದ ದಾದ ದಾದ ಎಂಡ ತೆಲಿಪುನು ಐಕ್ ಅಪಗ ಅಪಗ ತೆಲಿಪುನು ಹಾ ಐಕಿತ ಹೆಚ್ಚಿನ ಅಂಶ ಎಂಕ್ಲ ಅಲೆಗ್ಲ ನಿಕ್ಲಲೆಗ್ಲ ಬಗಲು ದಾದ ಲವ್ ಓ ಲವ್ ಮಗ್ಗ ಅಂಡ ಸರ್ ಹೆಚ್ಚಿನಿಗೆ ಹಾಕುಂದೇಗಿ ಹಾಕುಂದೆ ಸರಿ ಕಣ್ಣು ಬುಲ ತುಲ ಏರವು ಏರು ಎನ್ನ ಅಜ್ಜಿ ತನ್ನ ಬೇವು ಅಜ್ಜಿ ತನ್ನ ಏರು ಎನ್ನ ಅಜ್ಜಿ ಬೇವು ಮಾಂಡ್ಯ ಸಮಾಜ ಅಂದ್ರೆ ಎಕ್ಕಿದಾಗ ಮಾಕಿನಿ ಕೂಡ ಎಂತ ಯಾಕಿಂದೆ ಮರ್ಲರ್ಲಕ ಅಜ್ಜಿಗೆ ಮೀನಿ ನನ್ನ ಚೂಡಿದಾರ ಮೀನಿ ಪಾಡೋಡು ಮತ್ತ ಮಾಂಡ್ಯ ಸಮಾಜ ಅಂದ್ರೆ ಶ್ರೀಶಾಂತ್ ಶ್ರೀಶಾಂತ್ ಟವೆಲ್ ಶ್ರೀಶಾಂತ್ ಟವೆಲ್ ಶ್ರೀಶಾಂತ್ ಟವೆಲ್ ಫಿರಕೊರಲ್ಲ ಬಿಟ್ರೆ ಬಲ್ಲಿ ಶ್ರೀಶಾಂತ್ ಓ ಓ ಶ್ರೀಶಾಂತ್ ಓ ಶ್ರೀಶಾಂತ್ ಇಂಚಲ ಇಂಚಿ ಬಲಮ್ಮ ಬೇರಂಟಿ ಅಮ್ಮಲು ಶಿವಣ್ಣ ಬ್ಯಾರ, ಇಂಚಿ ಬಲ ಮಾರ ಅಂತ ಪಾತಾರುಂಟು ಬಲ ಓ ಶಿವಣ್ಣ ಪೋಯಿ ವರ್ಷದ ಇದ್ದಾರೆ ಈ ವರ್ಷ ಹೊಸತ್ವ ಇದ್ದೀವಿ ಶ್ರೀಶಾಂತ್ ಮುಳ್ದು ಮುಳ್ದಿಯಾರೆ ನೆಲ ಯಾರೆ ಈ ಇದೇ ಬಲ ಮಾರ ಅಂತ ಪಾತ್ರುಂಟು ಧರ್ಮ ಮಾರ ಬೇರಂಡಿ ಧರ್ಮ ಕಾಕದ ಪೋ ಬೇರಂಡಿ ಬ್ಯಾರ ಮಲ್ಪ ಬೊಕ್ಕ ಮಲ್ಪ ಇಂಚಿ ಬಲ ಬತ್ತಣ್ಣ ಈ ಜನ ತೆಚ್ಚಿನ ಚೊರಿ ಹೆಚ್ಚಿನಿ ಬಲ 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 ಹೆಚ್ಚಿನ ಅದು ಎಂಚುಂಡು ಬೇರೆ ಮತ್ತೆ ಎಂಚುಂಡು ಬೇರೆ ಉಂಡು ಮಾರ್ರೆ ಬೇರೆ ಜನ ನಾಡೆ ಹೋಯ್ನಿ ತರದನ ಗೊತ್ತಪ್ಪನ ಕಾಸಾಪ್ನ ಲಕ್ಷಣ ಕುಜಲ್ ತಾಲ್ನಿ ಕಾಸಾಪ್ನ ಲಕ್ಷಣ ಕುಜಲ್ ತಾಳ್ನಿ ಕಾಸಾಪ್ನ ಲಕ್ಷಣ ಇದು ಕಾಸಾಪುನ ಲಕ್ಷಣ ತಣ್ಣ ಬೊಗ ಕುಜಲ ಲೋಸಾಪುನ ಅವು ಗೊತ್ತುಂಬೆ ಅವು ಗೊತ್ತುಂಡು ಮಂಡೆ ಬೆಚ್ಚದ ಅಂಚ ಮದಾಪನಿ ಮಂಡೆ ಗೊತ್ತಂತ ಬೆಚ್ಚಾಪುಣಿ ಮಂಡೆ ಬೆಚ್ಚಾಪುಣಿ ಮಾತೇರ್ಲ ಬನ್ ಪೇರು ಕುಜಲ್ ತಾಳ್ನು ಪುಣ್ಯಾತ್ಮ ತಾಳ್ನು ಪೂರ ತಾಳ್ದು ಪೋಪುಣ ಇಂದ ನಿನ್ನ ಕುಜಲ್ ತಾಲ್ನ ಮಲ್ಲ ವಿಷಯದಲ್ಲಿ ಇಜ್ಜಿ ಅತ್ತ ಕುಜಲ್ ತಾಳ್ನೆಕ್ ತಾಳ ಉಂಡಣ್ಣ ಹ್ಮ್? ಕುಜಲ್ ತಾಳ್ನೆಕ್ ತಾಳ ಕುಜಲ್ ಬರಿಯರೆ ತಾಳ ಉಂಡ ಕುಜಲ್ ಬರ್ಯಾರನ ಕುಜಲ್ ಬರಿಯರೆ ಬರ್ಚಾನ ಇಂದೆಟ್ಟು ಬರ್ಪು ನಿಂಚೆ ಯಾನ್ ಕಾಂಡೆ ಬರ್ಚನಾಗ ಈತಿದ್ದು ಬರ್ಪುನ ಬೈಟ್ ಇದೆ ಅಂಚ ಬರಿಯರತ್ತು ಬೊಕ ಅಂಚಂಚ ಪೊರ್ಕಂಡ ಬರಿಯರತ್ತಿ ಬೊಕ ಕುಜಲ್ ಮಂಡೆ ಹಿಡ್ದು ಇಂಚ ಬೊಲೇರೆ ಬೊಲೇರೆ ಅಂಚ ಕುಜಲ್ ಬುಲೇರೆ ಬರ್ಪುನ ಎಣ್ಣೆ ಇತ್ತಂದ್ರೆ ಅರವಿಂದ ಅಣ್ಣಗೆ ಯಾಪ ಬೈದು ಕುಜಲ್. ಮಂಡೆ ವೆಚ್ಚ ಆಪುಂಡಿ ಕುಜಲ್ ತಾಳುಂಡು ಕುಜಲ್ ತಾಳುಂಡು ಮಂಡೆ ವೆಚ್ಚ ಆಪುಂಡು ಶ್ಯೆ. ಕುಜಲ್ ತಾಳ ಮಂಡೆ ವೆಚ್ಚ ಮಲ್ಪುಚಮ್ಮ ಅವು ಮಲ್ಲ ವಿಷಯನತ್ತು. ಆ. ಎಂಕ್ಲಿಲ್ದ ಪೆಲಕಾಯ ತಾಳುಂಡು ಮಾರ ಎನ್ನ ಕುಜಲ್ ಮಲ್ಲ ವಿಷಯ ವಿಷಯವಲ್ಲ. ದಾದಿ. ಅವು ಮಂಡೆ ಬೆಚ್ಚ ತಾಳು ಮಂಡೆ ಬೆಚ್ಚಡ ಕುಜಲ್ ತಾಳುನಿ. ಮಂಡೆ ಬೆಚ್ಚೋಡು ತಾಳುಂಡು ನಿಂಗೆ ಗೊತ್ತಾದ. ಐಕ್ ನಮ್ಮೊಂಜಿ ಗೊಬ್ಬು ಗೊಬ್ಬು ಎಂಕ್ಲು ಫ್ರೀ ಆವಡು ಮೈಂಡ್ ಫ್ರೀ ಅದು ಗೇಮ್ಸ್ ಗೊಬ್ಬು ಅಂಚ ಮತ್ತೆ ಎಂಕ್ಲು ಟೈಮ್ ಪಾಸ್ ಮಲ್ಪಡುವೆ. ಇತ್ತೊಂಜಿ ಗೊಬ್ಬು ಗೊಬ್ಬು ತುಲ ಗೊಬ್ಬು ಮಂಡೆ ಬೆಚ್ಚ ಬಿಡು ಬಿಡು ಮಂಡೆ ಬೆಚ್ಚ ಬಿಡು ಐಟ್ ಕುಜಲ್ ಗೊಬ್ಬು ಗೊಬ್ಬು ಉಂದು ನಮ್ಮಜ್ಜಣ್ಣ. ಅವು ಹತ್ತು ಮರ ಬ್ಯಾಟ ಗೊಬ್ಬುಂಡು ಇಂಚಿ ಬಲ. ಓ ಗೊಬ್ಬು. ಇತ್ತೊಂಜಿ ಗೊಬ್ಬು. ಹಾ. ಐಟಿಜ ನಾವು ಪಾತೆರ್ನಾಗ ಮಾ ಅಕ್ಷರ ಬರೆಯರವಲ್ಲಿ. ನಿಜ? ಪಾತೆರ್ನಾಗ ಮಾ ಅಕ್ಷರ ಬರೆಯರವಲ್ಲಿ. ಇತ್ತೆ ಗೊಬ್ಬುಡು ನಮ್ಮ ಪಾತೆರ್ನಾಗ ಮಾಂದ ಬರಿಯರ ಬಲ್ಲಿ. ಬಲ್ಲಿ. ಬತ್ತಂದಂಡ. ಬತ್ತ ಪೆಟ್ಟೆ. ಪೆಟ್ಟು. ಹಾ ಮಾ ಬತ್ತರ ಪೆಟ್ಟೆ ರೆಡಿ 1 2 3 ಬನ್ಪೆ. ಹಾ. ಬೊಕ್ಕ ಮಾ ಬತ್ತರ ಪೆಟ್ಟೆ. ಇರು ಮಾ ಬಂಡಾಡ. ಎಂಕ ಪೆಟ್ಟು? ಯಾನ್ ಹಾಕುವೆ. ಹಾ. ಹಾ? ಹಾ. ಮಾ ಬತ್ತರ ಪೆಟ್ಟು. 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 ದಾದ ಓ, ದಾದ. ಈ ರೇರ್ನಾಗ ಹಿಡಿದು ಪೆಟ್ಟಿ ಇಂದ ಸೈಪಾರ ಅಂತಲ್ಲ. ಅವು ತೂಕ ತೂಕ ಇದು ರೆಡಿ 1 2 3 ಬನ್ಪೆ ರೆಡಿ ಆಯ್ತಾ? ರೆಡಿ 1 2 3 ಬನ್ರಜ್ಜಿ ನಾ ಪುದರಂಚ. ಮಾಧವಿ. ಬಲ್ಲಿ ಬಲ್ಲಿ. ಬರಿಯರೆ ಬಲ್ಲಿ ಬರಿಯರೆ ಬಲ್ಲಿ. ಬಲ್ಲಿ ಬಲ್ಲಿ ಬಲ್ಲಿ. ಶ್ಯೆ, ಅಂದಾಜು ಆಯ್ತು ಮಾರ. ಹಾ ನಮ್ಮ ಪುದರಂಚ. ಮಾಂಕು ಯಬ್ಬೋ, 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 ಯಬ್ಬೋ. ಬಲ್ಲಿ ಬರಿಯರೆ ಬಲ್ಲಿ ನಾ ಊರೋಲು. ಮಂಚಿ ಯಬ್ಬಾ, ಯಬ್ಬೋ, ಓ, ಬಲ್ಲಿ ಗೊತ್ತಂತ ಬರಿಯರೆ ಬಲ್ಲಿ. ಬರಿಯರೆ ಬಲ್ಲಿ. ಬರಿಯರೆ ಬಲ್ಲಿ. ಬರಿಯರೆ ಬಲ್ಲಿ. ಆ, ಬರಿಯರೆ ಬಲ್ಲಿ ಬರಿಯರೆ ಬಲ್ಲಿ ಅಲ್ಲೇ ಪೊಲೀಸ್ ದರ್ಬಾರ್ ಒಂದು ಮಾರ. ಆಯ್ತು ಪೆಟ್ಟು ತೂತುಲ್ಲ ಮಾರ ಜನ இந்த ಈ ಸುಮಾರು. ಇಡಬಲ್ಲ ಇಡಬಲ್ಲ ಇಡಬಲ್ಲ. ಶೇರ್. ಇಡಬಲ್ಲ ಈ. ಪೋ ಪೋ ಓ ಇನ್ನೊಂದು ಲೆಪ್ಪು ನಿಮ್ಮ. ಮೂಲೆಂಜಿನ ಬೆಟ್ಟೆಂಜಿನ ಮೆ ನಡು ರೋಡ್. ತಾಲಚ್. ಗೊಬ್ಬಿನಿ ನಡು ಗೊಬ್ಬಿನಿ ರೋಡ್ ನಿಕ್ಲ ರೌಡಿ ಸಮ ಬೆ. ಗೊಬ್ಬಿನಿ ಸರ್. ಗೊಬ್ಬು ಮಗ್ಗ ನಡು ರೋಡ್ ಗೊಬ್ಬು ನಿಕ್ಲ. ಅತ್ತತ್ತತ್ತು. ದಾದೆ ಮೂಲ ರೌಡಿ ಸಮ ದಾದ ಮೆ. ತಾಲಚಿ ರೌಡಿ ಸಮ್. ದಾಡು ಸೇಮ್ ಇಡಬಲ್ಲ ಇಡಬಲ್ಲ ಕೈತಲ್ಬಲ ಕೈತಲ್ಬಲ ಮತ್ತೆ ಮಗ್ಗ ನಿಕ್ ನಿಕ್ ನಿಕ್. ಯಬ್ಬೋ, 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 ಯಬ್ಬಾ, ಉತ್ತರ ಕಂಡ ಮುರ್ಕು. ಬಲ ಇಡಬಲ ಎದುರು ಬಲ ಎದುರು ಬಲ ಮೆ ಎದುರು ಬಲ ಮೆ ಇಡಬಲ ಮೆ ಇಡಬಲ. ಹಾ ಯಾನ್ ಏರ್ ಗೊತ್ತುಂಡ ಯಾನ್ ಏರ್ ಗೊತ್ತುಂಡ ಮನಿಗೆ ಯಾನ್ ಬಾಂಬೈಡ್ ಏತ್ ಎನ್ಕೌಂಟರ್ ಮಲ್ತೆ ಗೊತ್ತುಂಡ 50 ಜನ ನಿಂಚ ಲೈನ್ ಉಂತದ ಎನ್ಕೌಂಟರ್ ಮಲ್ತೆ ಒಂಜೇ ಗೋಲಿಡ್ ಎನ್ಕೌಂಟರ್ ಮಲ್ತೆ ಗೊತ್ತುಂಡ. ಒಂದೇ ಗೋಲಿಡ್ 50 ಜನ ಎನ್ಕೌಂಟರ್ ಮಾಡ್ತೀವಿ. ಹಾ ಅದಾ. ಇಡಬಲ ಮಗ ಇಡಬಲ ಮುಲುಂತು ಇಡಬಲ ಮಗ್ಗ ನಿಕ್ಲ. ಗೊಬ್ಬು ಗೊಬ್ಬಿನಿ ಸರ್. ಓ ಎಂಕ್ಲು ಪಕ್ಕಡ ಗೊಬ್ಬು ಗೊಬ್ಬಿನಿ. ಒಕ್ಕಡೆ ಗೊಬ್ಬು ಮಗ್ಗ ಯಾನ್ ಏರ್ ಗೊತ್ತುಂಡ ಮೆ ಯಾನ್ ಏರ್ ಗೊತ್ತುಂಡ ಯಾನ್ ಬೆಂಗಳೂರು ಅವು ಮಲ್ತದ ಉಂದು ಮಲ್ತದ ಉಂದು ಮಲ್ತದ ಅವು ಮಲ್ತದ ಬೈದಿನ ಯಾನ್. ಬೊಕ್ಕ ಆ ಜನ ಬೆಂಗಳೂರು ಅವು ಮಾಡ್ತದ ಉಂದು ಮಾಡ್ತದ ಉಂದು ಮಾಡ್ತದ ಇತ್ತ ನಮ್ಮ ಮುಳುಂತದಿನಲ್ಲ. ಇಡಬಲ್ಲ ದಾದಮೆ ರೌಡಿ ಸಮ ನಡು ಮಾರ್ಕೆಟ್ ರೌಡಿ ಸಮ ಮಗ್ಗನ ಇಡಬಲ ಮೆ ಇಡಬಲ ಮೆ ಇಡಬಲ ಮೂಲು ಇಂಚಿಬಲ ಇಂಚಿಬಲ ಗೆನ್ನಿ ಇಡಬಲ. ಅಮ್ಮ ಬಾಯಿಡ್ತಾನೆ ಸರ್ ಬಾಯಿಡ್ತಾನೆ ಬಂದೆ ಸರ್. ನಿನ್ನ ಪುದರಂಚ. ಎನ್ನ ಪುದರ್. ನಿನ್ನ ಪುದರಂಚ. ಪುದರ್ ಮಧು ಸರ್. ದಾದಮೆ ತೀರ್ಥ ದಾದಮೆ. ಆಶೀರ್ವಾದ ಮಲ್ಪುಲಿ ಸರ್. ಆ? ಆಶೀರ್ವಾದ ಮಲ್ಪುಲಿ. Luck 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 ಮಗ್ಗ ನಿಕ್ಕ ರೌಡಿ ಸಮ್ ನಿನ್ನ ಊರೋಲು. ಮಂಗಲ್ಪಡಿ ಸರ್. ಅವೆಂಜಿನಮೆ ಊರ್ದ ಪುದರ್ ಬಂಜಿನಂಜಿನಮೆ ಬೂರ್ನಿ. ಅವು ಅಲ್ಪ ಅಂಚನೆ ಸರ್ ಯಾಪಲ ಸೌಂಡ್ ಆವೊಂದೇ ಉಪ್ಪು ಬದುಕೇರ್ನೆ ಬಂಗಪ್ಪದಲ್ಪ. ಮಗ್ಗ ನಿಕ್ಲಗ್ ಯಾನ್ ಕಲ್ಪ ಯಾನ್ ಏರ್ ಗೊತ್ತುಂಡ ಮೆ ಯಾನ್ ಏರ್ ಗೊತ್ತುಂಡ ಯಾನ್ ಬಾಂಬೆ ಅವು ಮಲ್ತದ ಉಂದು ಮಲ್ತದ ಉಂದು ಮಲ್ತದ ಅವು ಮಲ್ತ ಬೈದಿನ ಯಾನ್. ಗೊತ್ತಿಲ್ಲ. ಆರು ಬಾಂಬೈಡ್ ಅವು ಮಾಡ್ತದ ಉಂದು ಮಾಡ್ತದ ಅಲ್ಲೇ ಉಂದು ಮಾಡ್ತದ ಬೈದಿನ. ಹಾ. ಬೊಕ್ಕ ಅಬ್ಬಾ. ಯಾನ್ ಡೆಲ್ಲಿಡ್ ಅವು ಮಲ್ತದ ಉಂದು ಮಲ್ತದ ಉಂದು ಮಲ್ತದ ಅವು ಮಲ್ತದ ಬೈದಿನ ಯಾನ್. ಓ ಸರಿ. ಡೆಲ್ಲಿಡ್ ಅವು ಮಲ್ತದ ಯಾನ್. ಡೆಲ್ಲಿಡ್ ಬಸ್ ಟಾನಿ ಮಲ್ ರೇಪ್ ಮಲ್ ಅವತ್ತು ಬಾ 50 ಜನ ಒಟ್ಟಿಗೆ ಎನ್ಕೌಂಟರ್ ಮಾಡ್ತಾನೆ. ಹಾ ಹಾ. ಇಡಬಲ. ಫುಲ್ ಎನ್ಕೌಂಟರ್. ಇಡಬಲ. ಯಾನ್ ಇಡಬಲ. ಯಾನ್ ದಯ ಸರ್? ಮಗ್ಗ ಯಾಕ ಮೂಕೊಂದಿತ್ತಪ್ಪ. ಇಡಬಲ. ನೇಲ್ಪಾದಿನಿ. ಯೋ, ಅವು ಯಾನ ಟವೆಲ್ ಮಾರನೇ ಸರ್. ಟವೆಲ್ ಮಾರ್ನ ಮಗ್ಗ. ಅಂದ ಅಂದ ಸರ್. ಎದುರು ಬಲ. ಎದುರು ಬಲ. ಸರಿ ಸರಿ. ಮಗ್ಗ ನಿಕ್ಕಿ ಕಲ್ಪಾವೆ. ಆ. ನಿನ್ನ ಪುದರಂಚ. ಓ. ನಿನ್ನ ಪುದರಂಚ. ಎಂದ? ನಿನ್ನ ಪುದರಂಚ, ನಿನ್ನ ಪುದರಂಚ. ಎನ್ನ ಎನ್ನ ಪುದರ್ ಪಾದವಿ ಪಾದವಿ. ಓಂಬೆ. ಪಾದವಿ. ಆ ಸರಿ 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 ಸರಿ. ಹಾ. ಆ, ನಿನ್ನ ಅಮ್ಮೆರ್ನ ಪುದರಂಚ. ಓ. ಅಮ್ಮೆರ್ನ ಪುದರಂಚ. ಅಮ್ಮೇರ್ನ ಅಮ್ಮೇರ್ನ. ಅಮ್ಮೆರ್ನ ಪುದರಂಚ. ಅಮ್ಮೇರ್ನ ಪುದರ್ ಪಾಂಕು ಪಾಂಕು. ಓ. ಪಾಂಕು. ಆ ಸರಿ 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 ಸರಿ, ಬಿಡು ಬಿಡು. ಹಾ. ಆ, ನಿನ್ನ ಊರೋಲು. ಓ. ಊರ್ದ ಪುದರಂಚ. ಊರು. ಹಾ. ಊರು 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 ಪಂಚಿ ಪಂಚಿ. ಓ. ಪಂಚಿ. ಅವು ಒಂಚಿ. ಅವು ಒಂಚೂರು ಅಂಚಿ. ಆ? ಒಂಚೂರು ಅಂಚಿ. ಮಗ್ಗ ನಿಕ್ಕಲ್ನ ಮೂಲ ನಾಡು ಮಾರ್ಗಡ ಗೊಬ್ಬತ ಮಗ್ಗ ನಿಕ್ಕಲ್. ಇಜ್ಜಿ ಸರ್, ಗೊಬ್ಬು ಇಜ್ಜಿ ಸರ್. ಗೊಬ್ಬುದಿಜಿ ಮಗ್ಗ. ಯಾನ ಯಾರು ಗೊತ್ತಿಲ್ಲ, ಯಾನ ಯಾರು ಗೊತ್ತಿಲ್ಲ. ಏರು. ಏತ್ ಎನ್ಕೌಂಟರ್ ಮಾಡ್ತಾನೆ. ಏರು. ಹಾ, ಗುಡ್ಡದ ಎಲ್ಲಿ ಗೆಲ್ಲಡಿ ಯಾನ್ ಎನ್ಕೌಂಟರ್ ಮಾಡ್ತಾ. ಆಹಾ. ಎನ್ನಡ ನಿಕ್ಕಲ ಗೊಬ್ಬಮ್ಮ. ಸರಿ ಸರಿ. ಎನ್ನಡ ಎನ್ನ ಗೊಬ್ಬ. ಸರಿ ಸರ್. ಎನ್ನ ಗೊತ್ತಲ್ಲ ಅವನಿಗೆ. ಇಜ್ಜಿ ಸರ್. ತೂತನ್ ನಿಜಾರು. ಇತ್ತ ಗೊತ್ತುಂಟು ಸರ್. ಎನ್ನಡ ನಿಕ್ಕಲ ಗೊಬ್ಬತ ಮಗ್ಗ. ಸಾರಿ ಸರ್. ಯಾನ ಯಾರು ಗೊತ್ತಿಲ್ಲ. ಏರು ಸರ್, ಗೊತ್ತೇ. ಮಂಗಳೂರು ಮಹಾನಗರ ಪಾಲಿಕೆಯ ಮಹಾನ್ ವ್ಯಕ್ತಿ ಮಾಬಲ ಶೆಟ್ಟರನ್ನ ಮಲ್ಲ ಮಗೆ ಮಧುಸೂದನ್ ಪಂಡ ಯಾನೆ ನಮ್ಮಡ. ದೊಮ್ಮೆ ಮಾತ ಕೊಟೇಶನ್ ಪೂರ ಉಂಟು, ಬಾಡಿ ಬಾ. ಬಾಡ್ಲು ಬೇಕು.